ಹಾಯ್ ಹಲೋ ನಮಸ್ಕಾರ ಮಾತಿರಿಗ್ಲ ವೆಲ್ಕಮ್ ಟು ಮೈ ಚಾನಲ್ ಜೀವಿತಾ ಬಿರ್ವಾಸ್ ತುಳು ಟಾಕ್ಸ್ ಇರ್ ಮಾತ ಹೊಸತನ ಚಾನಲ್ಗೆ ವಿಸಿಟ್ ಕೊಡ್ತಾರೆ ಮಾತಿರ್ಲ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಂಚನೆ ಈ ವಿಡಿಯೋನ ಸುರುತುನಾಗನೆ ಲೈಕ್ ಮನ್ಪ್ಲೆ ಬೊಕ ಈ ವ್ಲಾಗ್ ಒಯ್ತ ಬಗ್ಗೆ ಬಂದು ಪಂಡ ತಮ್ನೆಲ್ ತುದಿಕ್ಲೆ ಗೊತ್ತಾರಿಪು ಇಂಕ್ಲ ಬಯ್ಯ ಮಲ್ಲಿಗೆ ನಾಟಕದ ಕೋಡೆ ಪಂಡ ಐತೆ ವ್ಲಾಗ್ ನಿಕ್ಲೆ ಸೋಮವಾರ ತೊಂದುಲರು ಇಂಕ್ಲಿಗೆ ಸಂಡೇ ಗ್ರ್ಯಾಂಡ್ ರಿಹರ್ಸಲ್ ಇತ್ತಡು ಐತ ಒಂಜಾತ ಸೀನ್ಸ್ ದ ಒಂಚೂರು ವಿಡಿಯೋ ಮಂದೆ ಮಾತ ಸೀನ್ ಮಂದಿ ಟೋಟಲ್ 24 ಸೀನ್ದಾನ ಉಂಡು ಎನ್ನ ಒಂಜಿ ಸೀನ್ ದಾಯನ ಬಂದ ವಿಡಿಯೋ ಮನ್ಪರೆ ಬಂದಿತ್ತೆ ಬೊಕ್ಕ ಕೆಲವರು ಒಂಚೂರು ಪಾಡ್ದ ಸೀನ್ ಉಂಡು ಅವೇನು ಒಟ್ಟಿಗೆ ಪಾಡುವಯ್ಯಾನು ಬೊಕ್ಕ ಫುಲ್ ಡ್ರಾಮಾದ ವಿಡಿಯೋ ಮನ್ಪರೆ ನೆಕ್ಸ್ಟ್ ಡ್ರಾಮಾದಾನಿ ಮನ್ಪರೆ ಟ್ರೈ ಮನ್ಪೆ ಫಸ್ಟ್ ಪೋನಾಗ ಇಂಕ ಇಂಟ್ರೋ ಕೊರೆ ನೆನಪಿಜ್ಜಂಡ್ ಅಡೆ ಎತ್ತಿ ಬೊಕ್ಕ ಹಿಂಗೆ ನೆನಪೈನಿ ವ್ಲಾಗ್ ಮನ್ಪುಗ ಬಂದು ಏನ ಫ್ರೆಂಡ್ ಪಂಡೆ ವ್ಲಾಗ್ ಮನ್ಪು ಬಂದ ಸೊ ರಿಹರ್ಸಲ್ದ ಒಂಚೂರು ವ್ಲಾಗ್ ಇತ್ತೆ ಎನಿಕ್ಲಿಗೆ ತುಯ್ಯರ ತಿಕ್ಕೊಂಡು ಸೊ ನೆಕ್ಸ್ಟ್ ನಾನು ಜಾಸ್ತಿ ಪಾತ್ರ ಜನಿಕ್ಲೆ ವ್ಲಾಗ್ ತುಲೆಯಾನು Happy
என்ன இல்ல பாக்கி நீ சைக்கிள போக்கி ಈ ವಿಷಯವನ್ನು ಒಳ್ಳೆ ರವಿಯೇ ಎಂದ ತಂದೆ ಇದನ್ನು ಕಟ್ಟಿ ಹೋಗಲಿ ಆ ಜೋಕ್ಲೆ ಸೇವಕ್ಕೆ ಬಾವ ಆಗ ಆಗ ಬಂದ ಬರೆಯೋದು ಕಳೆದಿದೆ The time, the break time. Hi guys, ನಮ್ಮ ಕ್ಯಾಮೆರಾ ತಿರುಡುಕುಲು ಒಂದು ಜೀವಿತ ನಾಯಿ ಮುಕ್ಕಿಲಕ ಮುಕ್ಕೊಂದಿಲ್ಲ ದೇವರ ಕೈಯೇ ಪಾಡ್ದಿಜಿ ಗೈಸ್ ಮರಲಿ ನಂದು ಇದಾದ ಬರೋದು ಅಣ್ಣ
ಪ್ರಾಕ್ಟೀಸ್ ಇದ್ದು ಪುಲ್ಯಕಾಂಡಲಿ ಇದ್ದೀರಿ ಮುಳ್ಯಕಾಂಡ ಬರ್ತೀನಿ 10 ಗಂಟೆಗೆ 10 ಗಂಟೆಗೆ ಯಾರು ಇನ್ನೆರಡು ಬೇಗ 10 ಗಂಟೆಗೆ ನನ್ನ ಇಂಕಲು ఏమంటే ఎన్న క్లాస్మేట్ ఉండే మిస్టర్ కార్తిక్ ఏమంటే మిస్టర్ ఆశిష్ మధు డాక్టర్ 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 ಎನ್ನದ ಮತ ತಿಂಡ್ರ ಬಲ್ಲಿ ಡಾಕ್ಟರ್ ಕೇರ್ ಪೇರು ಡಾಕ್ಟರ್ ಎನ್ನದ ಮತ ತಿಂಡ್ರ ಬಲ್ಲಿ ಎಡ್ಡದ ಎನ್ನದ ಮತ ತಿಂಡ್ರ ಬಲ್ಲಿ ಎಣ್ಣೆ ಎಡ್ಡೆ ಜೋಗ ನೆನತಿಗಲ ಘಟ್ಟ